ಯಾನ್ ಅಕೌಂಟ್ಸ್ ಪಾಠ ಮಲ್ಪುನ ಏರ್ನ ಅಕೌಂಟ್ಸ್ ಪಾಠ ಮುಂದುವರ್ಕೊಂಡು ನಾನು ಉದ್ದೇಶ ಪೂರ್ವಕ ಉಂಡು ಮಾಡ್ತಾರೆ. ಬುದ್ಧಿಪೂರ್ವಕ ಪಾಠ ಮುಂದೆ ನಮ್ಮ ನಮ್ಮ ತುಳುಕು ತುಳು ಗೊತ್ತಾನೆ ಮನೆಯಲ್ಲಿ ತೋಡು ಪಂಡ ಸುರುಕು ನಂಗೆ ನಮ್ಮ ಭಾಷೆದ ಬಗ್ಗೆ ಅಭಿಮಾನ ಪಡೆ. ನಂಗೆ ಅವನು ಓನು ಬಳಕೆ ಮಾಡ್ಕೊಳ್ಳ ಏನೆಲ್ಲ ಪರ್ಮಿಷನ್ ಗೊತ್ತೇ ಆಯ್ತು. ಆ ಹಾಕಿದಲ್ಲ ಯಾವ ವಿದ್ಯಾರ್ಥಿ ಅನುಕೂಲ ಸಮಯಗಳು ಯಾರೊಂದು lecture, commerce lecture, income tax ಪಾಠ ತುಳುಟು ಬಂದು ಕೊಡ್ತಾರೆ ಅಂತ ಪಂಡಿದೆ. ನಾನು ಮೂಲಿಗೆ ವಿದ್ಯಾರ್ಥಿ, ಯಾರು ಎಂತ ಎಂದ ವೃತ್ತಿ ಜೀವನದ ಸೇರಿಕೊಕ್ಕ ಆ ಭಾಷೆ ಅಡಿಗೆ ಕನಸು ಅದತ್ತೆ. ಅಪ್ಪನ ಎಂಕಿದ್ದಕ್ಕೆ ನಮಗೆ ಮಾಹಿತಿ ಜಾತ ಪಟ್ಟಾಗ ವಾ ಕ್ಲಾಸ್ ಜೋಕು ತಪ್ಪಾಗಿರೋದಲ್ಲ, ಆರನೇ ಕ್ಲಾಸ್ ತಪ್ಪಾಗಿದೆ. ಆ ಇನ್ಕಮ್ ಟ್ಯಾಕ್ಸ್ ಪಾಠ ತುಳುಟು ಬಂದು ಕೊಡ್ತೀರಿಗೆ ಅದೇ ಅಂತ ಹೇಳಿದ್ದಾರೆ. ಅದು ಆದ್ರೆ ಬಾಯಿಯಲ್ಲಿ ಪುನರ್ವೈದ್ಯ ಮಾಡ್ತಾರೆ. ಅದಕ್ಕೆ ಎಂಕ ಏನಿರ್ತೇನೆ ಎಂಕ್ ಒನ ಅರ್ನ ಕ್ಲಾಸ್ ನೋಡು ನನ್ನ ಎಂಚ ಬಂದು ಕೊಡ್ತಾರೆ. ಎಲ್ಲ ಉದ್ದೇಶ ಇದೆ. ನಮ್ಮ ಪಾತೆಲ್ಲ ಅರ್ಥಂದಂಟ ಬುಕ್ ಐದು ಸಮ ಮಲ್ಕೊಳ್ಳಿ ಬಗ್ಗೆ ಸಮ ಮಲ್ಕೊಳ್ಳಿ. ಯಾರು ದೂರ ಸಮಾಜ ಮಧ್ಯೆ ಪಾತ್ರ ಈ ಜೀವನ ಪಾತ್ರ ಇದೆ.